ಅಲ್ಪ ಪೋದು ತೂಪೆ ಮಾರ್ರೆ ಏತ್ ಬ್ಲಾಕ್ ಉಪ್ಪಂಡವು ಯಬ್ಬಾ ಒಂಜಿ ಕೋಡ್ರಿ ದೂರದ ಬ್ಲಾಕ್ ಸ್ಟಾರ್ಟ್ ಆತುಂಡು. ಗೈಸ್ ಮೂಲು ಒಟ್ರಾಸಿ ಜನ ಉಂಡು ಗೈಸ್, ಎಂಗ್ಲೆ ಗೊತ್ತು ಜನ ಇಂಗ್ಲಿ ಬನ್ನಾಗ ಈತ ರಶ್ ಉಪ್ಪು ಬಂದಿಂದು. ಬರ್ಸಗ್ ಅಲ್ಲಲ್ಲ ಕಲ್ಲಲ್ಲ ಏನೋ ನೆನಪಾಪುಣಿ ಇಂಕ್ ಅಲ್ಲೆಜಿ ನಮಕ್ ದೇವರೆಂತು ಇರ ದಿಕ್ಕಣ ಅವೇ ಖುಷಿ. ಗೈಸ್ ಬ್ಲಾಕ್ ತೂಲೆ ಗೈಸ್ ನಿಖಲ್ ನಿಖಲ್ ಎನ್ನಲೆ ಆಮೇಲೆ ಈತೆಲ್ಲ ಜನ ಬರೋದಿಲ್ಲ ಬಂದು ಬಂಡ್ ಬಯ್ಯ 4 ಗಂಟೆಗೆ ಆತ ಜನ ಇತ್ತೀರ ಪಂದ ನಿಖಲ್ ಎನ್ನಲೆ ಈ ರಾತ್ರಿ ಅನ್ನಗಪ್ಪಂಡ ಏತಿ ಇತ್ತೀರ ಪಂದಂದು. ಹಾಯ್ ಹಲೋ ನಮಸ್ಕಾರ, ಯಾನಿಗೆಲ್ಲ ಮೋಕಿದ ತುಳುನಾಡ್ದ ಪುಣ್ಣು Jeevitha. Welcome to my channel Jeevitha Bervas Tulu talks. So Nikhil ಇನಿ ಇದಾದ ವ್ಲಾಗ್ ಬಂದು ಕೇಂಡ ಮೊರನಿ ಕಟೀಲ್ಡ್ ಲಲಿತ ಪಂಚಮಿದ ಲೆಕ್ಕಡು ಸೀರೆ ಮಾತ ಕೊರೊಂತೇರು ಪೊಂಜೋಲೆಗ್ ಅನ್ನು ಗೊತ್ತಿನದೆ ಅನ್ಸದು ಎಲ್ಲ ಪೋದಿತ್ತೆ ಅಡೆಗ್ ಅಲ್ಪ ವ್ಲಾಗ್ ಮಂದೆ ಬಟ್ ಚೂರು ಚೂರು ಕ್ಲಿಪ್ಸ್ ಖಾಲಿ 3 ನಿಮಿಷದ ಅದಕ್ಕೋಸ್ಕರ ಇಂಟ್ರೋ ಕೊರೊಂದಿಲ್ಲ ಯಾನ ಬೊಕ ಇನಿ ದೂರ ಪಿದರ್ದಿನಿ ಪಂದದವನಿಗೆ ಎಲ್ಲಂಚಿದ ವ್ಲಾಗ್ ಇಜಿನಿಗೆ ಎಲ್ಲಂಚಿದ ವ್ಲಾಗ್ ನಿಕ್ಲೆ ಗೊತ್ತಾಪುಂಡು. ಅಂಚ ದಾದ ಪಂಡ ಎಂಕಲ್ ಕಟೀಲಿಗೆ ಪೋಯತ್ತಿ ಅವ್ನು ಕಂಡಪಟ್ಟೆ ಜನ ಇತ್ತನು ಗೊತ್ತಾಂಡೆ. ಎಂಕೆನ ಫ್ರೆಂಡ್ ಕಾಲ್ ಬಂದು ಪಂಡಲ್ಲ 4 ಗಂಟೆ ಹಿಡಿದು 11 ಗಂಟೆ ಮುಟ್ಟ ಸೀರೆ ತಿಕ್ಕುನಿಗೆ ಅಪ್ಪ ದೇವಸ್ಥಾನ ಪಂದಂದು. ಅಂಚ ಅದು ಯಾನ ಕಟೀಲ್ ಮಾತ ಸಾರಿ ಕಟೀಲ್ ಅದು ಕುದ್ರೋಳಿ ಮಾತ ಪೋದಿತ್ತೈತೆ. ಅಂಚ ಅಣ್ಣನ ಕಾಲ್ ಬಂದು ಪಂಡೆ ಅಣ್ಣ ಕಟೀಲಿ ಪೋಕನ ರಾತ್ರಿ ಅನ್ನಾಗ ಆ ಪಂಡೆ. ಅಂಚ ಒರ್ಮರೆ ಕಂಡೆ ಬತ್ತೆ ರಾತ್ರಿ ಕಟೀಲ್ ಎತ್ನಾಗ 10:30 ಗಂಟೆ ಆಯ್ತು. ಅಲ್ಪ ಪೋದು ತೂಪೆ ಮಾರ್ರೆ ಏತ್ ಬ್ಲಾಕ್ ಉಪ್ಪಂಡವು ಯಬ್ಬಾ ಒಂಜಿ ಕೋಡ್ರಿ ದೂರದ ಬ್ಲಾಕ್ ಸ್ಟಾರ್ಟ್ ಆತುಂಡು. ಜನಕಲ್ ಮಾತ ಗಾಡಿನ ರೋಡ್ ಸೈಡ್ ಉಂಟದು ಚಪ್ಪಲ್ ಮಾತ ಡಿಕ್ಕಿಡಿ ಪಾಡ್ದು ನಡತೊಂದು ಪೋಂದುಲ್ಲ ಅಲ್ತಿರ್ತದೆ ಲಾಂಗ್ಡ್ ಜನ ತೂತು ಅಲ್ಪ ದೇವಸ್ಥಾನ ಪೋ ಜನ ತುಪ್ಪ ಇಡ್ಡಿ ಮಿಜ್ಜಿಲ್ ಒಂದುಂಡು ಫುಲ್ಲು ಯಬ್ಬಾ ಮಸ್ತ್ ಜನ ಇತ್ತೀರು. ಅಂಚ ಅದನಗ ಬರ್ಸಲ ಬತ್ತಿತ್ತಂಡು ಎಂಚಲ ಒಂಜಿ ಪೋದು ಎತ್ತಿ ಎಂಕಲ್ ಎತ್ತದ ಮಾತ ಅದು ಅಲ್ಪ ದಾದ ಮಾತ ಆಂಡ್ ಸೀರೆ ತಿಕ್ಕಂಡ ಇಜ್ಜ ನಿಕ್ಲಿಗೆ ಮಾತ್ರ ನಾನು ವ್ಲಾಗ್ ತೂರ ಗೊತ್ತಾಪುಂಡು. ಆ ವ್ಲಾಗ್ ಕಿನ್ಯ ಕಿನ್ಯ ಕ್ಲಿಪ್ಸ್ ಇಪ್ಪುನ ಕೂಡ ಇಂಟ್ರೋ ವ್ಲಾಗ್ ಕಿನ್ಯ ಕಿನ್ಯ ಕ್ಲಿಪ್ಸ್ ಇಪ್ಪು ನಡೆದವರ ಕೂಡ ಇಂಟ್ರೋ ಕೊರ್ನಿ ಯಾನ್. ಅಂಚ ದಾದ ಪಂಡ ನಿಖಲ್ ತೂಲೆ ನನ್ನ ಎಂಡಿಂಗ್ ನಿಕ್ಲೆ ಗೊತ್ತಾಪುಂಡು ದಾದ ಬಂದು ಟ್ವಿಸ್ಟ್ ಮಾತ. ಎಸ್ ಅಂಚ ತೂಲೆ ನಿಖಿಲ್ ವ್ಲಾಗ್. ಮೂಲು ಒಟ್ರಾಸಿ ಜನ ಉಂಡು ಗೈಸ್, ಎಂಗ್ಲೆ ಗೊತ್ತು ಜನ ಇಂಗ್ಲಿ ಬನ್ನಾಗ ಈತ ರಶ್ ಉಪ್ಪು ಬಂದಿಂದು. ಅಣ್ಣ ಒಟ್ರಾಸಿ ಬಣ್ಣ ಬರ್ಸಗ್ ಅಲ್ಲೋಲ ಕಲ್ಲೋಲ ಓರ ಕೂಡ ಒಂದಿಜ್ಜರು ಒಂಜಿ ದಾದ ಮನ್ಪುನು ಲಕ್ಷಗಳ ಜಾಸ್ತಿ ಜನ ಆತ ಜನ ಉಳ್ಳೇರಿ. ಎಂಕಲ್ ಎಂಚಲ ಲಾಗಿದ್ದು ಪಕ್ಕದ ಒಂಜಿ ಬತ್ತ ಒಂಜಿ ಬರ್ಸಾಗಿ ತೂತರು ಕಾಮಿಡಿ ಇತ್ತು ಮಸ್ತ್. ಇದು ಎಂಕಲ್ ಮುಂದೆ ಪುಲ್ಲ ತೂಕ ಪೋಯಿನಲ್ಲ ಇದು ವ್ಲಾಗ್ ಏತ ಆಪುಂಡು ಗೊತ್ತು ಜನ ಇತ್ತೆಲ್ಲ ಜನ ಬರೋಂದುಳ್ಳೇರು ಬ್ಲಾಕ್ ಉಂಡತ್ತೆ ಮಸ್ತ್ ಕೋಡಿಡು ಬ್ಲಾಕ್ ಆತಡು. ತೂಕ ಎಂಕಲ್ ಪೋಪೆ ಅಪ್ಪನ ಸೀರೆ ತಿಕ್ಕೊಂಡು ಇಜ್ಜಪ್ಪ ತೂಕ ಆಯ್ತಾ ಫುಲ್ ಜನ ಉಂಡು ಒಟ್ರಾಸಿ ಜನ ಉಂಡು ಅಣ್ಣ ಎದುರುಳ್ಳಿ ಪೋಯ್ ಪೋಯ್. ಗೈಸ್ ಯಾನ್ ತೋಜೊಂದು ಜನ ಗೊತ್ತುಜ್ಜಿ ಅಣ್ಣ ಇಕ್ಲೆ ಸೀರೆ ತಿಕ್ಕಿಜ್ಜಿ ದಾಪಣ್ಣ ಮಸ್ತ್ ಲೈನ್ ಇತ್ತು ನಾತು ಪೊರ್ತು ಲೈನ್ ಉಂಟು ನಾ ತಾಳ್ಮೆ ಎಂಕಿದ್ದು ದಾಪಣ್ಣ ರಾಹುಲ್ ಡೊರಿ ಉಲ್ಲತೆ ಅಂಚ ಸೀದಾ ಬರ್ತಾ ಬರ್ಸಗ್ ಅಲ್ಲೋಲ್ಲ ಕಲ್ಲೋಲ್ಲ ಏನೋ ನೆನಪಾಪುಣಿ ಇಂಕ್ ಅಲ್ಲೆಜಿ ನಮಕ್ ದೇವರೆಂತು ಇರ ದಿಕ್ಕಣ ಅವೇ ಖುಷಿ. ಹಬ್ಬ ಎನ್ನಂದೆ ಒಂಜಿ ಬತ್ತೀನಿ ಎಂಕಲ್ ಅಂಡ್ ಬೆಳ್ಳಿ ಪರಬಿ ಹಣ್ಣೆ. ನಾನು ಎಲ್ಲಡೆ ಪೋಪು ನಾನು ಎಲ್ಲ ಕಂಟಿನ್ಯೂ ಆಪುಂಡು ಬ್ಲಾಗ್ ಓ ಅಲ್ಪ ಅದ ಅಂದೊಲಿತ್ತಲ್ಲ ಬಟ್ ಮಂದಿ ತೂಲೆ ಗೈಸ್ ಮುಲ್ಪಡ್ ನನಲ ಜನ ಬರೋದಿಲ್ಲಿರು ಸತ್ಯ ಮುಕ್ಲಿ ಏಪ ಮುಗಿಯರ ನಿಂಗೆ ದೇವ್ರನ್ನ ಗೊತ್ತಿತ್ತು ನಮಕ್ ಮುಲ್ ಬ್ಲಾಕ್ ತಿಕ್ಕು ನಿಜ ಬಂದ ಗೊತ್ತು ಜೆಂಗೆ ಒಟ್ರಸಿ ಜನ ಪಂಡ ಒಟ್ರಸಿ ಜನ ಒಂಜಿ ಬರ್ಸ ಬತ್ತಿನ ಮಾತ ಅಲ್ಲೋಲ ಕಲ್ಲೋಲ ಆಯಿರ್ ಗೊತ್ತಾಂಡೆ ಆಂಡ ಯಾನ್ ಉಲೈ ಎಂಕ್ಲು ಎಂಚಲ ಅಗರ್ಲಾಗಿದ್ದು ಪದ್ದದ ಮತ್ತೆ ಉಲೈ ಬತ್ತ ಬಂದು ಪಂಡತೆ ಯಾನ್ ಬಟ್ ಎಂಕ್ಲಿ ದೇವ್ರನ್ನ ಗೊತ್ತು ಜನ ಈಗ ಸೀರೆ ತಿಕ್ಕುಜಿ ಪಂಡಲ್ಲ ಅವು ಲೈನೇ ಬೇತೆ ಇತ್ತಂಡು ಇತ್ತೆಲ್ಲ ಜನ ಬರೋದಿಲ್ಲ ಎಂಕ್ಲಿಗೆ ವಾಯ್ಸ್ ಕೇಳಿ ನಿಜ ಬಂದು ಗೊತ್ತು ಜಿಂಕ್ ವೀಡಿಯೋಲಿ ಬಿಸಿ ಬಲಿಜ್ಜಿ ತೋಜುನತ ಗೈಸ್ ಬ್ಲಾಕ್ ತೂಲೆ ಗೈಸ್ ನಿಖಿಲ್ ನಿಖಿಲ್ ಎನ್ನುಲಿ ಆಮೇಲೆ ಈತೆಲ್ಲ ಜನ ಬರೋದಿಲ್ಲ ಬಂದ ಬಂಡ ಇತ್ತೇನೆ ಲಕ್ಷ ಲಕ್ಷದ ಜಾಸ್ತಿ ಲಕ್ಷ ಜಾಸ್ತಿ ಅಡಿಪತ್ತ ಲಕ್ಷ ಕರಿದು ಅಲ್ಪ ಜನ ಇತ್ತದುಲೆ ನಿಖಿಲ್ ಇತ್ತ ಕೂಡ ಬರೋದಿಲ್ಲ ಇನಿ ಸೀರೆ ಮಾತ ಕೊಡ್ದು ಮುಗಿನಗುಂಡತೆ ಕಮ್ಮಿಡ್ಲ ಪಗಿಲ ಆಪುಂಡೆ ಪುಲ್ಯಕಾಂಡಂತೂ ಆಪುಂಡೆ ಕನ್ಫರ್ಮ್ ದಾಯಪಂಡ ಆತು ರಶ್ ಉಂಡು ಮಾದರಿಗ್ಲ ಸೀರೆ ತಿಕ್ಕೊಂಡೆ ಜಮನ್ಲ ಪಂಡ್ರೆ ಆಪುಜಿ ಹಾಂ ತುಲೆ ಬ್ಲಾಕ್ ಸೊ ತೂಯರ ನಿಖಿಲ್ ಎಲ್ಲ ಪಂಡೆತಾಯ್ತು ಮಸ್ತ್ ಬ್ಲಾಕ್ ಇತ್ತಡು ಆಯ್ ಬೊಕ್ಕ ಜನಕ್ಕೆಲ್ಲ ಚೂರು ಕ್ಲಿಪ್ಸ್ ತೂಯರ ಅವು ಎನ್ನ ಫ್ರೆಂಡ್ ಬಯ್ಯ ಮಂದಿನ ಅಂಚಿನ ಕ್ಲಿಪ್ ಬಯ್ಯ 4 ಗಂಟೆಗೆ ಆತು ಜನ ಇತ್ತೀರ ಪಂದ ನಿಖಿಲ್ ಎನ್ನಲೆ ಈ ರಾತ್ರಿ ಎನ್ನಾಗ ಪಂಡ ಏತಿ ಇತ್ತೀರ ಪಂದಂದು ಯಾ ಫಸ್ಟ್ ಟೈಮ್ ಹೆಂಗೆ ಗೊತ್ತ ನೀ ಕುಡ್ಲಳ್ಳೆ ಈತು ಪೊಂಚುಲೇರ ಮಾರೆ ಬಂದಂದು ಆತು ರಶ್ ಪಂಡೆತ ನಮ್ಮ ಪಾರ್ಕಿಂಗ್ ಇಜ್ಜ ಅವಲೇ ಫುಲ್ ಫುಲ್ ಪಂಡ ಫುಲ್ ಆದಿತ್ತು ಪೊಂಜೋಲೆ ಫುಲ್ ಆದಿತ್ತೀರ ಅಲ್ಪ ಯಬ್ಬೋ ದೇವರೇ ಮಲ್ಲೆಜಿ ಎಂಕಾನಿ ಅಪ್ಪೆಂತು ಎರೆ ತಿಕ್ಕಿನೇ ಮಲ್ಲ ಆದಿತ್ತಂದ್ರೆ ಅವಳ ರಾತ್ರದ 10:30 ಗಂಟೆದ ಪೊರ್ತುಡು ಅಪ್ಪೆಂತು ಎರೆ ತಿಕ್ಕೊಂಡು ಮಸ್ತ್ ಖುಷಿ ಆಂಡ್ ನಾನು ಚಂದ ಆದಿತ್ತು ಇನ್ನಿತ ವೀಡಿಯೋ ನನ್ನ ಎಲ್ಲ ಬಕ್ಕ ಎಲ್ಲಂಜ ಬರ್ಪು ನಂಚಿನ ಮಾತು ವೀಡಿಯೋ ನಿಕ್ಕು ತೂಲೆ ಮಸ್ತ್ ಎಡ್ಡೆ ಉಂಡು ಒಂದು ಪನೊಂದು ಇಂಥ ವ್ಲಾಗ್ ನೀನು ಎಂಡ್ ಮಂತಂದಲ್ಲ ತಟ ಟೇಕೆ ಬೈ ತಿಕ್ಕ ನನಗೆಲ್ಲದ ವ್ಲಾಗ್ ಇಡು.